ಮಂತ್ಲಿ ನಮಸ್ಕಾರ. ಒಂದು ಬಾರಿ ಮಲ್ಲ ಯೂಟ್ಯೂಬ್ ಚಾನಲ್ ನೋಡು ಇದ್ರ ಬಗ್ಗೆ ಪಕ್ಕ ಬರ್ಬೆ ರಡ್ಡೆ ಕೂಲಿ ಬಿಡುದು ರಡ್ಡೆ ಬಾಯಿ ಬಿಡುದು ದೋಷ ಆಗ್ಲ ಸೊಂಟದ ಒಂಜಿ ಪಟ್ಟಿನ ಜೊತೆ ಕೊಡ್ತೇವೆ ಬಂದಾಡ ಬರೀ ಮಲ್ಲ ಮನಸ್ಸು ಮಂತ್ಲಿ ನಮಸ್ಕಾರಗಳು. ಸೂರಜ್ನ ಮದಿಮೆ ಒಂದುಂಟು ದಾದಾ ನಿಕಲ ಒಪಿನಿಯನ್ ಆಗೊಂಜಿ ದಾದಾಂಡ್ಲ ವಿಶಸ್ ಇರ್ಬಲ್ಲೆ ಗೈಸ್ ಇತ್ತೆ ತೂವಲ್ಲಿ ಮದಿಮೆದ ಇಲ್ಲಿ ಪಿದೈ ಮತ್ತು ಡೆಕೋರೇಷನ್ ರೆಡಿ ಆಗ್ತದೆ. ಮೆಹಂದಿ ಪೂರ ನೈಟ್ ಎಂಕಲ್ ಪೂರ ಪಿದರ್ದು ರೆಡಿ ಆವೊಂದುಲ್ಲ ಆಲ್ರೆಡಿ. ತುಲೆ ಜನಕಲ್ ಮತ್ತು ನನ್ನ ಬರೋಡಾತ್ರಿ ಅಂಚ ಇತ್ತೆ ರೆಡಿ ಆವೊಂದುಲ್ಲ. ನನ್ನ ಒಂತೆ ಪುರ್ತೋಡು ಮೆಹಂದಿ ಸ್ಟಾರ್ಟ್ ಆಪುಂಡು ತುಲೆ ಎಂಕಲ್ ಒಂದು ಶರಾರ ಸೆಟ್ ಪಾರ್ದ ಒಂದು ಎನ್ನ ಮಾಮಿನ ಮಗಲ್ ಬೊಕ್ಕ ಪೂರ ಅಂಚನೆ ಗಡಿ ಬಿಡಿಟ್ಟಿತ್ತ ರೆಡಿ ಆಪುನ ನೆಟ್ಟೆ ಬೊಕ್ಕ ಫೋಟೋ ಸೆಷನ್ಲ ಒಂದಿತ್ತು ನಲ್ಪ ತೂವಲಿ ನಿಕ್ಲೆಗ್ ಅಂಚ ಮಸ್ತ್ ಎಂಜಾಯ್ ಮನ್ಪೊಲಿ. ನಮಕ್ ಕಸಿನ್ ನಕ್ಲ ಮಾತ ಮದಿಮೆ ಬರ್ತನೆ ಎಂಚನೆದ ಮಸ್ತ್ ಜಾಲಿ ಮನ್ಪೊಲಿ. ಅಂಚ ಇತ್ತೆ ತುಲೆ ಎಂಕಲ ಮದಿಮೆ ರೆಡಿ ಆಯೇ ಮದ್ರೆಂಗಿದ ಸ್ಟೇಜ್ಗೆ ಪೋಯರೆ ಅಂಚ ಮಾತೇನೆಲ್ಲ ಕಾರ್ ಪತ್ತೊಂದುಲ್ಲಿ ಕಾರ್ ಪತ್ತದ ಬೊಕ್ಕ ಮಾತೇನೆಲ್ಲ ಆಶೀರ್ವಾದದ ತೊಂದು ಬೊಕ್ಕ ಮದ್ರೆಂಗಿದ ಸ್ಟೇಜ್ಗೆ ಹೋದು ಕುಲ್ಲುನಿ ಅಂಚ. ಮೇಕಪ್ ಮಾತ ಮುಗಿತೇನೆ ನನ್ನ ಇರ್ತು ಬಲಿಪು ಬಿನ್ನರ್ ಹಾಕ್ಲಿಕ್ಕೆ ಚಾವಿನಿ ಗೊರ್ರೆಂಡ ದೇವಮಾತ ಹಾಕ್ಲಿಕ್ಕೆ ಚಾಬದ ಈ ಕಾರ್ಯಕ್ರಮ ಬಹುಶಃ ಲೆತ್ತಿನಿಗೂ ಬೈದೇರೆ ಸೊ ಬರೀ ಶೋಕದ ಕಾರ್ಯಕ್ರಮ ವೇದಿಕೆ ಎದುರು ಹಂಚಿ ಮೋಜಿನ ಗೇಮ್ಸ್ ಲೇನ್ ಗೊಪ್ಪೋದಿಲ್ಲ ಸೊ ಐಕ್ ಬೋರ್ಡ್ ಆದ ನೀವು ಮಾತಿಯನ್ನೆಲ್ಲ ಸಹಕಾರಕ್ಕೆ ಇರೋದಿಲ್ಲ ವೇದಿಕೆಗೆ ಅಲ್ಲೆಪ್ಪುನಗ ವೇದಿಕೆ ಎದುರು ಗೇಮ್ ಅನ್ನು ಪಾರ್ಟಿಸಿಪೇಟ್ ಮಾಡ್ತಾರನಾಡ ಆ ಇನಾಮ್ ಬಾರಿ ಬರ್ಲದ ಮಲಮಲ್ನ ಗಾತ್ರದ ಬಾರಿ ಶೋಕದ ಯೂಸ್ ಆಪನ ಜನ ಇನಾಮನೇನ ನಿಗಲ ಇಲ್ಲಾಗ ಪತ್ತೊಂದು ಪೋಲಿ ಪಂಪಿನ ಭಿನ್ನದೊಟ್ಟಿಗೆ ಈ ಕಾರ್ಯಕ್ರಮನ ಆ ಮನೋರಂಜನದಾಯಕವಾದ ಆರಂಭ ಮಾಡ್ತಿದ್ದೇನೆ. ಬಿನ್ನರ್ನೆಗಳು ಅಂತ ಬರೀ ಚಪ್ಪ ಇವರು ಬರೀ ಶೋಕರು ಬಿದ್ದಾಡ್ದು ಹೋಯ್ತಾರೆ ಚೂರು ಚಪ್ಪ ಇಲ್ಲ ಕೈತಲ್ಲಿ ದೊಡ್ಡ ಕೊಳ್ತಾರೆ ಅಂಚ ಪೋಡಿಗೆನೆ ದೊಡ್ಡಮ್ಮ ಕೊಳ್ತಾರೆ ಪೋಡಿಗೆನೆ ಅದೇ ಇಲ್ಲಾಂದ್ರೆ ಬಣ್ಣ ಬಂದಿಲ್ಲ ಇದ್ದಾರೆ ಅಲ್ಪ ಮೈಕದೆ ಮರಣ ಕಟ್ವಿ ಅಂಚೈತೆ ಈಚ ಇಜ್ಜೆ ಸೊ ತೆಲಿಕೆ ಬೋರ್ಡು ಮೋನೇಡು ಜೋಶ್ ಬೋರ್ಡು ಅದೇ ಸರ್ ಮತ್ತೆ ಲೇಸ್ ಬೋರ್ಲ ಹೊಡೆದ ತೆಲಿಕೆ ಬೋರ್ಡು ಜೋಶ್ ಬೋರ್ಡು ಮೇಡಮ್ ನೀವು ಸೀರಿಯಲ್ ಮಾತ್ರ ತೂಪಾರಿ ಓ ಸೀರಿಯಲ್ ತೂಪಾರ ತುಗೆ ಪಲ್ಲೆ ಒಂಜ ರಡ್ಡ ಸೀರಿಯಲ್ ಅಲ್ಲೇ ತೆಲಿಕೆ ನಾಚಿಕೆ ಮಾರ ಸೀರಿಯಲ್ ತೂಪಿನ ಅವನು ಬಾರಿ ಎಣ್ಣೆ ಪುಗರ್ತದೆ ವಿಷಯ ಓ ಸೀರಿಯಲ್ ತೂಪಾರಿ ಅಲ್ಲಿ ಆರ್ ನಮೂನೆ ತೂಪುನಿ ಮಸ್ತ್ ಮರ್ಮಲಿ ಮಗಲ ಶಾಬಾಷ್ ನಾನು ಮಾಮಿ ಮರ್ಮಲ ಕೆಲವು ಸೀರಿಯಲ್ ಹಂಚಿದೆ ಮಾಮಿ ಮರ್ಮಲ ಮತ್ತು ಜಾಸ್ತಿ ಸುಲಭಿ ಐಬಳದವಳ ಮರ್ಮಲಿಂದು ಈ ಕಾರ್ಯಕ್ರಮದ ಬಹುಶಃ ಮನೋರಂಜನೆದಾಯಕವಾದ ಆರಂಭ ಮಲ್ಪುರಂಚನೆ ಕೊಡ್ತು.
ಸುರುಕಾದ ನನೋರ ಕುಡೋರ ಒಂಜಿ ಮಲ್ಲ ಮಟ್ಟದ ಒಂಜಿ ಸಿಗ್ನಲ್ ಕೇಳೋದಿಲ್ಲ ಬಹುಶಃ ದೇವೇರ ನಮಗ್ ಮಾತೆರೆಗಳ ಬಾರಿ ಶೋಕದ ಒಂಜಿ ರಡ್ಡೆ ಕೈನ ಕೊಡ್ತಾ ಸೊ ನಮ್ಮ ಕೈಟಿತ್ತಿನ ಮಲಮಲ್ಲ ಗಾತ್ರದ ಮೊಬೈಲ್ ದಾದೊಂಡ ಆ ಪರ್ಸ್ ದಾದೊಂಡ ಆ ಬ್ಯಾಗ್ ದಾದೊಂಡ ಅವಿನ ಒಂಜಿ ಚೂರು ಬರಿಕ ದೀಕ ಆ ದೇವೇರ್ ಕೊಡ್ತಿನ ರಡ್ಡೆ ಕೈಟ್ ಒಂಜಿ ಚಪ್ಪಾಲೆ ಬೆನಿಪೆನಂಚಿನ ಒಂಜಿ ಆಶೀರ್ವಾದಕ್ಕೆ ಏನ್ ಪಾಲ್ಗೊಳ್ಳಿದುಕ ಮಸ್ತ್ ಜನ ಶಬಾಷ್ ನಮ್ಮ ಸೀತಾರಾಮನ ಒಂಜಿ ಬಾಯಿಡು ಮಧುರ ಕಂಠರ್ದು ಬರೀ ಶೋಕದ ಪದಾಲ ಬರ್ರೆ ಉಂಡು ಅಂಚನಿತ ಬಿಸಿಲ್ದ ಸೌಂಡ್ಲ ಕೇಳುന്നുണ്ട് ಸೊ ಸುರುಕಾದ ಈ ವೇದಿಕೆದ ಮಿತ್ತ ಸುರುಕಾದ ಪ್ರಥಮ ಅವಜಿ ಗೇಮ್ಸ್ ದಂಚಿ ಪಕ್ಕನ ಮಾತೆಲ್ಲ ಪುಟ್ಟದು ಬರ್ತೀನಿ ಜೋಕುಲಾದತೆ ಸೊ ಜೋಕುಲು ಏರ್ ಮಾತೊಲ್ಲರ ಹೇಮಂತದ ವೇದಿಕೆದ ಮಿತ್ತುಬೋದು ಎಸ್ ನಮ್ಮ ಪ್ರಣೀತಿಯರಲ್ಲಿ ಸುರುಕುಲಕದ ವೇದಿಕೆದ ಮಿತ್ತು ಬೋಬೇರೆ ಎಸ್ ಅಂಚನೆ ಬಲೆ ಬಾಬಾ ವೇದಿಕೆದ ತಾಲಾಬುಜಿ ಬಾರಿ ಶೋಕದ ಗೇಮ್ ಅಲ್ಲ ಎಸ್ ಬರ್ತಿರದೆ ಬಾರಿ ಖುಷಿ ಆದ್ರೆ ಲೆತ್ತಿ ಕೂಡಲೇ ವೇದಿಕೆದ ಮೇಲೆ ಹೋಗ್ಬೇರೆ ಸೊ ಜೋರಾನ ಕೈ ತಾಡಿ ಬೇಡ ಜೋಗಿಗಳಿಗೆ ಎಸ್ ಹುಡುಗಿ ಬಾ ಹುಡುಗಿ ಚುಕ್ಕಿ ಡ್ರೆಸ್ ಹಾಕಿದ ಬಾರಿ ಎಂತ ಆಗುದಿಲ್ಲ ಎಸ್ ಅಮ್ಮ ಎಲ್ಲಿದ್ದಾರೆ ಹೋಲಿ ರಮ್ಮ ಅಲ್ಲೇ ಅಮ್ಮ ಬಂದಾಳು ನಾನು ಬನ್ನಿ ಎಸ್ ಫುಲ್ಲೇರ ನನಗೆಲ್ಲ ಜೋಕುಲು ಬಹುಶಃ ಸೂರಜರೇ ನಮ್ಮ ಈ ಕರ್ನಾಟಕ ಪರಿಸರಡಿ ಮಾತೆಲ್ಲ ಜೋಕುಲು ಅದಕ್ಕೆ 2-4 ವರ್ಷದ ಜೋಕುಲು ಮಾತ ಮಸ್ತ್ ಇತ್ತೀರಿ 2-3-5 ಬಾರಿ ಶೋಕದ ಸಂಖ್ಯೆಗೆ ಒಂಜಿ 5 ಪನ್ಪಿನೋ ಬಾರಿ ಶೋಕದ ಒಂಜಿ ಅದೃಷ್ಟದ ಸಂಖ್ಯೆಗೆ ಸೊ 5 ಜೋಕುಲು ಬತ್ತ ಸೇರಿದ ಯೂಟ್ಯೂಬ್ ಬರ್ದ ಅದು ಮಸಿಪುರು 5 ಜೋಕುಲು ಬತ್ತ ಸೇರಿದ ಹೊರ ಜೋರೇನ ಕೈತಾಡಿ ನಮ್ಮ ವೇದಿಕೆದ ಮಿತ್ತು ಬತ್ತಿನ 5 ಜೋಕುಲಿಗೆ ಸೊ ಅಕ್ಕೆಲ್ಲ ಪರಿಚಯ ಮಾಡ್ಕೊಂಡ ಬರ್ತು ಬೋಡದೆ ಪರಿಚಯ ಮಾಡದೆ ಅಕ್ಕಲ ಬತ್ತಿನ ಬಿಣ್ಣರಿಗೆ ಪರಿಚಯ ಪಡಿಸಿ ಬೋಡದೆ ಸೊ ಎಸ್ ಬಹುಶಃ ಮೋನೆಡು ಖಂಡಿತವಾದ ಕೋಪ ತೋಚೋದುಂಡು ಭತ್ತದ ಸರ್ಬದ ಬರಲ ಅರ್ಧ ಕಲ್ಪ ದೀಪದ ಮೇಲೆ ಇದೇದ ಆದ ಮಲ್ಪೆ ಮೇಲೆ ಕೋಪಂಡೆ ದಾದ ಪಾತಿರಿ ಎಂದು ಗೊತ್ತಾಯ್ತು ಅಲ್ಲದೆ ಕುಜಲ್ದಾನೆ ಇಂಚ ಮಿತ್ತು ಓದಿನಿ ಎಣ್ಣಲ್ಲಿ ಒಂಚೂರು ಹಂಚಿನ ಉಂಡದೆ ಏರ್ ಇಂಚ ಮಿತ್ತು ಮಾತ ಬರ್ಚಿ ನೀರು ಈರೇನಾ ಅಮ್ಮ ದಾಲ ಮಲ್ಪುಜೇರ ಪೆಟ್ಟು ಮಾತ್ರ ಕೊರ್ಪಿನ ದಾದ ಮಲ್ಪುಜೇರ ಶಾಬಾಷ್ ಆಡ ಇನಿ ಬರ್ಚೀಜೇರೆ ಅದೇ ಅಮ್ಮ ಒಂದೇ ಹೊರ ಕೈ ಮಿತ್ತು ಮಲ್ಪಿಡುಗ ಎಸ್ ಇನಿ ಬರ್ಚೀಜೇರು ದಾಯಾಗಿ ಇನಿ ಬರ್ಚೀಜೇರು ಸೂರಜನ ಇಲ್ಲ ಅಲ್ಲಿ ಮದುರೆಂಗಿ ಉಂಡು ಅರೆಗಿ ಪಿದಡ್ರು ಉಂಡು ಅದೇ ಇನಿ ಮಗ ಈ ಬೋಡಾಣ ಈ ಪಿದಾಡೋಡು ಬಂದು ಈ ಬರ್ಚಿನದೆ ಈಲೆ ಬರ್ಚಿನದೆ ಎಸ್ ಇರ್ನ ಪುದರ್ ಒಂಜಿ ಬಾರಿ ಶೋ ಕೊಡ್ ಬರ್ಲೆ ಓಡು ಒಲ್ತು ಬರ್ತಾರೆ ಬಸ್ ಮುಂತೊಡ್ದು ಓಡು ತಾವೆದ ತೋಟ ಕಂಗದ ತೋಟ ಅಲ್ಪಾಟ ಒಂದು ತೋಜೊಂದು ನಿಜವಲ್ಲ ಇಲ್ಲಿ ಊರ್ತ ಪುದರ್ ರಾಯಪ್ಪ ಗೋಡಿ ಶಬಾಷ್ ಬಾ ಬೆಚ್ಚಡಿ ಅಲ್ಲಿ ఆయన మనసు ಸರ್ಪಾದನ ವೈದ್ಯ ತೊಂದೇನು ಬುಡ್ಪಿನೇ ಇದೆ ಬಲಿ ಬಾರಿ ಮೋನೆ ಕೈ ಬಂದು ಬಾರಿ ತಿರುಪತ್ತೆ ಬರಿ ಅವಜಿ ನೀಲಿದ ಕಾಜಿನ ಮಾತ ಬುಲಿಪರ ಹೆಚ್ಚತೆ ಬುಲಿಪು ಜಲ್ದಿ ಶಾಬಾಷ್ ಎಸ್ ಬಲಿ ಇರ್ನ ಬುದರ್ ದಾನಿ ನಿಹಾನಿ ಬಾರಿ ಒಂಜಿ ಬಾರಿ ಕಷ್ಟಕರವಾಯಿನ ಅಂಜನ ಬುದರ್ ಯಾರ ಟೀಚರ್ ನಗಲು ಉಳ್ಳೇರ ಮುಂಡು ಟೀಚರ್ ನಗಲು ಪ್ರೈಮರಿ ಟೀಚರ್ ನಗಲು ಉಳ್ಳೇರ ಟೀಚರ ಇತ್ತದು ಅಕ್ಲ ಒಂಜಿ ಕಷ್ಟಕ್ಕೆ ಏನು ದಯಮಾಡಿ 9 ಕಾಲಾಡು ಎಂಕುಲು ಒಬ್ಬರಿಗೆ ಎಂಕುಲು ಅಂತ ನಮ್ಮ ಹಿರಿಯಕ್ಕಳು ಅದೇ ಹಿರಿಯಕ್ಕಳು ಅವ್ರಲ್ಲಿರ ನಮ್ಮ ಹಿರಿಯಲ್ಲಿರ ಸೊ ಅಕ್ಲ ಕಾಲಾಡು ಮಾತ್ರ ಆಂಜಿ ಜೋಕುಲು ಪುಟ್ನಾಗ ಎಂಚ ಬುಧವಾರ ದಿವ ಅಂತೀರ ಬಂಡ ಸೋಮವಾರ ಪುಟ್ನಾಗ ಸೋಮೆ ಮಂಗಳವಾರ ಪುಟ್ನಾಗ ಅಂಗಾರೆ ಬುಧವಾರ ಪುಟ್ನಾಗ ಬುದ್ಧೆ ಗುರುವಾರ ಪುಟ್ನಾಗ ಗುರುವೆ ಶುಕ್ರವಾರ ಪುಟ್ನಾಗ ಶುಕ್ರೆ ಅಂಚ ಮಾತ್ರ ದಿವ ಅಂತೀರಿ ಅದೇ ದೊಡ್ಡ ಅದೇ ಮೇಡಮ್ ಸೊ 5 ಬಕ್ಕ ಒಂಚೂರು ಜನಕ್ಕುಲ್ಲ ಒಂಜಿ ಕಲ್ತದ ಟಿವಿ ರೇಡಿಯೋ ಮಾತ್ರ ಬತ್ತಿನ ಬಕ್ಕ ಒಂಚೂರು ಅಕ್ಲ ಒಂಚೂರು ಎಜುಕೇಶನ್ ಲೆವೆಲ್ ಒಂಚೂರು ಜಾಸ್ತಿ ಅಲ್ಲ 5 ಬಕ್ಕ ಒಂಚೂರು ಮೀಡಿಯಂ ಆದ ಶೋಕ್ ಇನ್ನ ಲೆಕ್ಕನೆ ಕಿರಣ್ ಸುರೇಶ್ ಮಹೇಶ್ ವಿನೋದ್ ಆ ಟೈಪದ ಮಾತ್ರ ಬುಧಾರ ಮಾತ್ರ ಬರ್ತೇನೆ ಆದ್ರೆ ಇದ್ದದ ಬುಧಾರಿಗೆ ಅವ ಇಂದಿನ ಪಂಡದ ಸುಖೇಜಿ ಆ ಬಾಲ್ಯ ಪಟ್ಟದ ತೊಟ್ಟಿಲ ಪಾಟ್ನ ನಿತ್ತಿನ ಒಂಜಿ ವಿಮಾನ ಪೋಂಡ ವಿಮಾನ ಬುಧ ಇಲ್ಲ ಬಾಲ್ಯದ ಬುಧಾರ ದೀದಾಣ ವಿಮಾನ ಅಂಚನೆ ವಿಮಾನ ಅವ ಮತ್ತೆ ಒಟ್ಟ ದೀಪುಣಿ ಆ ಟೀಚರ್ ನಗಲು ಬಹುಶಃ 2 ತಿಂಗಳು ಜೋಕ್ಲಿಗೆ ರಜೆ ಕೊಡ್ತಾರೆ ಅದೇ ಆ 9 ಕಾಲ ಟೀಚರ್ ನಗಲು ಅಕ್ಲ ಗಂಡನೊಟ್ಟಿಗೆ ಅಕ್ಲ ಜೋಕ್ಲೊಟ್ಟಿಗೆ ಟ್ರಿಪ್ಗೆ ಹೋಗ್ತೇವೆ ಅಡೆ ಇತ್ತದ ಕಾಲ ಟ್ರಿಪ್ಗೆ ಹೋಗ್ಬಿಟ್ಟೆ ದಯಪಾಡ ನೆಕ್ಸ್ಟ್ ಅಡ್ಮಿಷನ್ ಆಯ್ನ ಜೋಕ್ಲ ಬಾಯ್ಪಾಟ ಮಲ್ಪು ಬುಧರ ಆತು ಬಂಗ್ ಹೋಗ್ತು ಸಂಚದಿರ್ನ ಬುಧರ್ದಾದ ಮರತ್ನಲ್ಲಿ ಟೀಚರಿಗೆ ಹೋಗ ನೆನೆಪಾವ ಎಸಿರ್ನ ಬುಧರ್ದಾದೆ ನಿಹಾನಿ ಏತನೇ ಕ್ಲಾಸ್ ಸತ್ಯ ಮಾಡ ಕನ್ಫ್ಯೂಷನ್ ಉಳ್ಳೆ ಅಂದ ಅರ್ಥ ನಂದೆ ಒಂಜಿನ ಅಂದೆ ಓಲ್ ಶಾಲೆ ಓಲ್ ದೇವ ಮಾತ ಓಲ್ ಉಪ್ಪು ಅಂಟೂರು ಮಲ್ಪಡೆ ಎಸ್ ಜೋರಾಯಿನ ಕೈ ತಾಡಿ ಬಾರ್ಡು ನಮ್ಮ ಈ ರಡ್ಡಿ ಚೌಕಿನ ಎಸ್ ಸೀನಿಯರ್ ಹಿರಿಯಕ್ಕೆ ಬೊಕ್ಕ ಏರ್ನಾಡಿ ಲಾಸ್ಟ್ ಬರ್ಪಿನ ಎಸ್ ಬಲೆ ಬಾಬಾ
ಎಲ್ಲಾರು ಕೈ ತೋಜವನಿ ಹಂಚಿ ಹೋಗಿ ಎಸ್ ಏನ ಬುದಾರೆ ಏನ ಪರಿಚಯ ಗುಲಾಬಿ ಮಾತಾ ಬಹುಶಃ ಒಂಜಿ ಗುಲಾಬಿ ಅದು ಎಸ್ ನಾಡ್ದು ಒಲ್ತುಂಟು ಇಲ್ಲಲ್ಲ ಯಾತಿನ ಗುಲಾಬಿಯ ಸತ್ಯ ಬರೋದು ನಾನು ಡೌಟ್ ಉಂಟು ಬರೀತಿಲ್ಲಾಡು ಮೆಲ್ಲ ಆ ಮೆಹಂದಿಗೆ ಪೋಯಾರಂಡು ಸೂರಜಣ್ಣ ಮೆಹಂದಿಗೆ ಪೋಯಾರಂಡು ಮೆಲ್ಲ ಲಕ್ಕ ಒಂದು ಬೇದಿನಿ ಅತ್ತದೆ ಎಸ್ ಏನ ಬುದಾರು ವಂದಿತ ಏತನೇ ಕ್ಲಾಸ್ ಊರು ಅವೇ ನಾಲು ಓಡು ಶ್ರೀರಾಮ ಕಲ್ಲಾಡ್ಕಡ ಈ ಗೇಮ್ ವಿನ್ನೋಡು ಬಾರಿ ಮಲ್ಲ ಎಸ್ ನಮ್ಮ ಸೂರಜ್ ಅಕ್ಕನಗ್ಲೆ ಕಂತಿನ ಪ್ರೈಸ್ ಮಾತಿಲ್ಲ ಎತ್ತಿತಾರ ಅಲ್ಲದೆ ಏನೊಂಚು ಎದುರು ಕಂತಿಲಿ ಕೊರ್ರೆ ಉಂಟದೆ ಎಸ್ ಕಮಾನ್ ಪೆಟ್ಟಿ ಎಷ್ಟು ದಾದಿ ಬುದಾರು ಈಗ ಬೆಂಡ ಪಿಂಡಿ ಸ್ಟೇಜ್ ಸ್ಮಿತ್ ಬೇರೆ ಅಂಚ ಬೆಂಡಾರ ಬಲ್ಲಿ ಪ್ರಣೀತ್ ಏತನೇ ಕ್ಲಾಸ್ ಅಲ್ಲಿ ಸೇರಿ ಇಲ್ಲಲ್ಲ ನಾಲ್ ಅಕ್ಕದ ಎಸ್ ಮೂಜಿನೆ ಓಲ್ಪ ಇಲ್ಲೋಲು ದಾಸಗೋಡಿ ಶಬಸ್ ಜೋರೈನ ಕೈದಾಡಿ ನಮ್ಮ ಪ್ರಣೀತಿಯರಿಗೆ ಬಹುಶಃ ನಮ್ಮ ಆನೋಲ್ನ ಅದೇ ಅಣ್ಣನಕ್ಕಲ್ಲ ಆನೋಲ್ನ ಮರ್ಯಾದೆ ಬೇರೆ ಅಡ್ಡ ಜನೋಲ್ಲಿ ಎಸ್ ಮೇಡಮ್ ಬಲಿದು ಲೇಟ್ ಅದು ಬತ್ತಿನది దాని లేట్ అయిందని ಅಲ್ಲಿ ಅಕ್ಕನಲ್ಲ ಮೆಗ್ಗನಲ್ಲ ಬೆಟ್ಟಿಗೆ ತುಲಿಗೆ ಸತ್ಯ ಬರೋಡು ಈರ್ ಸ್ಪೈಕ್ ಮಾತ ಮಲ್ತೀನಿ ಈರೇನ ಅಕ್ಕನ ಅಲ್ಲ ಅಲ್ಲಿ ನಾನು ಪಕ್ಕಡೆ ಬನ್ಪಿನ ಪಾಪ ಈ ಜವಣೆ ಸೀರಿನ ಬುಧಾರ ಬನ್ನಿ ಪ್ರಾದ್ಯ ಬಾರಿ ಬೆಚ್ಚೋಡು ಬರೋದಿಲ್ಲೇರಪ್ಪ ಇರಗೆ ಸತ್ಯ ಬಂದಿದ್ದೆ ಅದು ಬರ್ತಾದಿತ್ತು ನದಿ ಎಸ್ ಪ್ರಾದ್ಯ ಏತನೇ ಕ್ಲಾಸ್ 5th ಸ್ಟ್ಯಾಂಡರ್ಡ್ ಒಂಚೂರು ಸೀನಿಯರ್ ಸೀರಿಯನ್ ಕೊಡೋರಲ್ಲಿಪ್ಪ ಎಸ್ ಓಲು ಕಾಲೇಜ್ ಅದು ಶಾಲೆ ಅವಳು ದೇವಮಾತಾ ಮುಲ್ಪಡೆ ಬಲ್ಲೆ ಹೊರಬಲ್ಲೆ ಇರು ಎಸ್ ಈ ರೆಕಾರ್ಡ್ ಬಗ್ಗೆ ತಿಳ್ತೊಂದಿದ್ದಾರೆ ಹೊರ ಜೋರ ತಿಳಿಬಿಳೆ ಜೋರಾದ ಆ ಬಂದ ತಿಳಿಬಿಳೆ ಆ ಬಂದ ತಿಳಿಬಿಳೆ ಆ ಓ ನೋಡು ಆ ರಡ್ಡ ಕೂಲಿ ಬಿಡ್ದು ರಡ್ಡ ಬಾಯಿ ಬಿಡ್ದು ಆ ತೂಕವನೇ ದಯಮಾಡ ಹತ್ತು ಬಾಲ್ ನಾ ಕೂಲಿದ ನಡು ಮಾಟಿ ಉಂಟು ಅದೇ ಅಮ್ಮ ರಮ್ಮ ಒಳ್ಳೆ ಅರೇದ ಎಸ್ ಎಸ್ ಆರ್ ಚಾಕ್ಲೇಟ್ ಡೈಲಿ ಒಲೆಗೆ ಬರಪಿನ ಅದೇ ಎಸ್ ಆಲ್ ದ ಬೆಸ್ಟ್ ಆ ಗೇಮನ್ನು ಆರಂಭ ಮಾಡ್ಕೊಂಡು ಎಸ್ 4 ಜನ ಸುರು ಕೇರ್ ಪಾತ ಮಾರ್ಪಾರು ಅಗಲು ನೆಕ್ಸ್ಟ್ ರೌಂಡ್ ಕ್ವಾಲಿಫೈ ಆಪಾರ ಎಸ್ ಬತ್ತಿನ ಮಾತ ಬೇನೆ ರೆಡಿ ಇಲ್ಲ ಸೊ ಅಂಜನಕ್ಲೆ ದಯಮಾಲ್ತದ ಕೊಡೋರ ರಿಕ್ವೆಸ್ಟ್ ಮಾಡ್ತಂದಿಲ್ಲ ಜೋಕುಲು ಬತ್ತಿರ ಕೇಂದ್ರ ಬಂದು ಖಂಡಿತವಾದ ಕೊರಡು ಅಣ್ಣ ಕೊರ್ಪಣೆಗೆ ತುಂಬ ಚೂರು ತುಂಬ ಪೀರ ತೂಲಿ ದಯಪಂಡ ನಮ್ಮ ಮಾನ ಮರ್ಯಾದೆ ಪ್ರಶ್ನೆ ನಮ್ಮ ಸ್ಪೆಷಲ್ ಯಾವ್ದು ಆಂಜನಕ್ಲ ಜೋಕುಲು ಬತ್ತಿರ ಕೊರಿಯರ್ ಬಂದ ಇಲ್ಲದ ಒಲೆ ರೂಮ್ಗೆ ಬಲಿ ಪಡೋ ಓಕೆ ಜೋಗ್ಲೆ ರೆಡ್ಯುಲರ್ ಅದೇ ಎಂಕ್ ರಪ್ಪಬಹುದು ಬೀಸಬಹುದು ಪಕ್ಕಬಹುದು ಸೊಂಟಗು ಬಾಡ್ನ ಬೆಲ್ಟ್ ಬದ ಮಾಡು ಆಯ್ತಾ ಸೊಂಟಗು ಬಾಡ್ನ ಬೆಲ್ಟ್ ಇಸ್ ಗವನ್ ಇಸ್ ಬೇಗ 4 ಜನ ಏರಿ ಎಸ್ 4 ಜನ ಬರ್ಡ್ದಕ ಎಸ್ ಗವನ್ ಒಂಜಿ ಜನ ಬರ್ತಿರ್ತಕ ಬೆಲ್ಟ್ ಮಾಡ್ತೀನಿ ಜನ ಅನ್ನಡಕ್ಕೆ ಅವ್ಲೇರು ನಾಲ್ಕು ಬೆಲ್ಟ್ ಉಂಟಕ ಎಸ್ ರಪ್ಪ ಎಸ್ ಗವನ್ ಬೇಗ ಎಸ್ ಆಪುಡು ಲಕ್ಕದೋದಕ ಎಸ್ ನಡವರಿ ಕೊರ್ಲೆ ಒಂದು ಜನಕ್ಕೆ ಅವಕಾಶ ಉಂಟು ಒಂದು ಜನಕ್ಕೆ ಅವಕಾಶ ಉಂಟು ನನ್ನ ಸ್ವಲ್ಪ ಅಮ್ಮ ನಿಖಿತ ಬೆಳ್ತುಂಟು ಜೋಗ ಬಂದಾಗ ಹೆಚ್ಚಿ ಬಂದ ಕೊರಡು ಬೆಳ್ತೆ ಕೊರಡು ಇಷ್ಟು ಜನ ಬೆಳ್ತಿದ್ದೆ ಜೋಗದಾಗ ಹಚ್ಚ ಬಿರುಗಡೆ ಕೊಡಲಿಕ್ಕೆ ಒಂಜಿ ಬೆಳ್ಸ್ಬೋದು ವೇದಿಕೆ ಬರಡು ಬೆಲ್ಟ್ ಕೊರ್ನಗಳು ವೇದಿಕೆ ಮಾಡು ಕವರ್ ಚಪ್ಪಲಿ ಆಡುತ್ತ ಬಹುಶಃ ಸೊಂಟದ ಒಂದು ಪಟ್ಟಿನ ಜೊತೆ ಕೊಟ್ಟೆ ಬಂದಾಡ ಬರೀ ಬಂದ ಮನಸ್ಸು ಗಟ್ಟಿದ ಲೆಕ್ಕ ತೋಜದಲ್ಲ ಈ ಚೇರ್ ಒಂಚೂರು ತಿರದಿಲ್ಲ ಬೆಲ್ಟ್ ಸೊ ನಮ್ಮೊಟ್ಟಿಗೆ ಡಿಜೆ ಸುಚಿ ಉಳ್ಳೇರು ಸೊ ನನ್ನದಾದ ದುಂಬುದಾದ ಬಂದ ಜೋಕುಲುಲ್ಲ ಬಹುಶಃ ನಮ್ಮವಾದ ಜೋಕುಲಾದೆ ಮಲ್ಲಾದಿನಗಳು ಇನ್ನೊಂಚೂರು ನನ್ನ ಮಲ್ಲ ಯಾರುಲ್ಲ ಸೊ ನಮ್ಮ ಈತ ಜನತೆ ಇದ್ದರು ನನ್ನವರ ನಮ್ಮ ಜೋಕುಲ ಓಕೆ ಡಿಜೆ ಸುಚಿ ಬೇರೆ ಬಾರಿ ಶೋಕದೊಂದು ಡ್ಯಾನ್ಸಿಂಗ್ ಟ್ರ್ಯಾಕ್ ಮಾಡುವೇರು ಸೊ ಆ ಜೋಕುಲೊಟ್ಟಿಗೆ 30 ಸೆಕೆಂಡ್ 1 ನಿಮಿಷ ಡ್ಯಾನ್ಸ್ ಸ್ಟೆಪ್ ಮಾಡುವ ಸೊ ಮಾದಿರಂಗ ಆ ಸ್ಟೆಪ್ ಡ್ಯಾನ್ಸ್ ತೋಚ ತೋಡದೆ
ಆಳು ಬೊಣ್ಣೋಳು ಗಟ್ಟಿ ಗಟ್ಟಿ ತಗೊಳ್ಳು ಮತ್ತೆ ನಲ್ಪೇರುಂಡು ಸ್ಟೇಜ್ ಗಟ್ಟಿ ಬಂದು ಟೆಸ್ಟ್ ಮಾಡ್ಕೊಂಡು ಕುಳಿತ ಓಕೆ ಸರ್ ಡ್ಯಾನ್ಸಿಗೆ ರೆಡಿ ಅಲ್ಲ ಆನ್ ದ ಕೌಂಟ್ ಆಫ್ 3 2 1 ಬರಿ ಶೋಕದ ಆ ಒಂದು ಡ್ಯಾನ್ಸಿಂಗ್ ಟ್ರ್ಯಾಕ್ ಹೊರಡು ಎಸ್ ஒரு மாதிரி மல்ல மட்டದ ಬಹುಶಃ ಈ ವೇದಿಕೆದ ಮಿತ್ತ ಪಿಲಿಗೊಪ್ಪನ ತುಪ್ಪ ನಂಚಿನ ನಮ್ಮ ಮಿಸ್ಟರ್ ಪ್ರತಿಯೊಂದು ಮೇರೆ ಜೋರೈನ ಕೈ ತಟ್ಟಿ ಬರಡೆ ಅಂಚಿನೆ ಆ ಬೆಲ್ಟ್ ಕೊಟ್ಟು ಸಾಕ್ಯಾರ ಬಂದರದೆ ನಿಖಲ ಬೆಲ್ಟ್ ನ ಪತ್ತೊಂದು ಬರಿ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಕೋರಿದ ನಡುಟು ಮಲ್ಲ ಮಾಟಿ ಉಂಡು ಇಸ್ ಎಂಕ್ ಬೋಡೈನ ಅವಂಜಿ ವಸ್ತುದಾದ ಬಂಡ ಪಾಸ್ಪೋರ್ಟ್ ಸೈಜ್ ದ ಫೋಟೋ ಅಯನ್ಯ ಪಾಸ್ಪೋರ್ಟ್ ಸೈಜ್ ದ ಫೋಟೋ ಆಯ್ತ ಬೇಗ ಎಷ್ಟು ಜನ ಏರ್ ಬರ್ಬಾರ ಹೆಚ್ಚೆ ಅಕ್ಕಡ ಬಿಡ ಪಾಸ್ಪೋರ್ಟ್ ಸೈಜ್ ದ ಫೋಟೋ ಐತಿ ಏನಾಗಿತ್ತ ರಟ್ಟು ಜನ ಬರ್ತೀನಿ ಬಂದ್ಕೊಡು ರಟ್ಟು ಜನ ರಟ್ಟು ಫೋಟೋ ಮಾಡಿ ರಟ್ಟು ಫೋಟೋ ನನಂಜಿ ಫೋಟೋ ನಮ್ಮ ಆನಾಗಿ ಅಲ್ಪ ಅನ್ಯಾಯ ಯಾವುದುಂಟು ಆನ ಅಕ್ಕ ಮೆಕ್ಕಿನ ಬೆಟ್ಟು ಮಾತಾಡೋದು ಅಕ್ಕನ ಮೆಕ್ಕಿನ ಚೋರ ಇಲ್ಲ ಬೋದು ಹಾಕೊಂಡು ಹೊರ ಹಂಚಿದಿಲ್ಲ ಹಾಕೊಂಡು ಬರೋದು ಕೊಡ್ಲೇತ ಹೌದು ಹೌದು ಬರ ಡ್ಯಾಮ್ ಕರ್ ಆದ ಎತ್ತಿದ್ದೀರ ಹೆಚ್ಚಿನ ಗಾಂಧೀಜಿನ ಕಾಲದ ಪರಸೆಯವು ನಾಡುವರ ದಿಕ್ಕುಜಿ ವೆಲ್ಲ ಶಬಾಷ್ ಎಸ್ ಥ್ಯಾಂಕ್ ಯು ಎಸ್ ಅಲ್ಪ ಲಾಸ್ಟ್ಗೆ ಒಂಜಿ ಇರೇಗು ಕೊರಿಯರತ್ತೆ ಫೋಟೋ ಆರ್ಯರ್ ಕೈದರ್ ಬಲೆ ಸರ್ ವರ ಬಲೆ ವರ ಇದೆ ಬಲೆ ಸರ್ ಬಲೆ ದಾರ ಡ್ಯಾನ್ಸ್ ಆಲ್ ಮಾಡ್ಬೋದು ಎಸ್ ಸರ್ ಎಸ್ ಸೂಪರ್ ಹೌದು ಎಸ್ ವರ ಬಲೆ ಎಸ್ ಹೋದಾರ ಸರ್ ಮುರಳಿ ದಾದನ ಬರ್ತ್ಡೇ ಮೀನಿಂಗ್ ಸೆಲೆಬ್ರೇಟ್ ಮಾಡ್ತಾರ ಮಾಡಿದಾರ ಅದೇ ಸೊ ಬಾರಿ ಬಹುಶಃ ಒಂದು ಅರ್ಧ ಗಂಟೆ ಅದು ಕೊಡ್ತು ಈಗ ಪರ್ಸನ್ ತುಂಬಲೆ ಬಹುಶಃ ಗಾಂಧೀಜಿ ಫೋನಾಗ ಕೊಡ್ತೀನ ಪರ್ಸನ್ ದೋಜೋಡು ಐಟಮ್ ಬಹುಶಃ ಈದ್ ವರ್ಷ 78 ವರ್ಷ ಇತ್ತಿನಂಚಿ ನಾವಂಜಿ ಐಟಮ್ ಮಾತೊಂಡ ಅಲ್ಲದೆ ತಾನೆ ಬಾರಿ ಬಂಗಾಯಿನಿ ಫೋಟೋ ಉಂಟು ಅವು ಯಾರು ಶೋಭಾಷ್ ತುಲೆ ಅವಂಜಿ ಇತ್ತದ ಕಾಲೊಡ್ಲದುಲೆ ನಮ್ಮಂಜಿ ಅಮ್ಮನ ಏತು ಮೋಕೆ ಮಲ್ಪ ಪನ್ಪಿನೆಗೆ ಒಂಜಿ ಬಾರಿ ಮಲ್ಲ ಉದಾಹರಣೆ ಬಹುಶಃ ಅಮ್ಮನ ಅವಂಜಿ ಅಪ್ಪನ ಫೋಟೋನು ಆ ಪರ್ಸಡ್ದಿದ್ದ ತಿರ್ಗೊಂದುಲ್ಲೇರ ಅವಳ ಇತ್ತದ ಕಾಲೋಡು ಬಹುಶಃ ಈ ಟಿವಿ ಸೀರಿಯಲ್ ಅವಂಜಿ ಲೇಟೆಸ್ಟ್ ಆಧುನಿಕ ಮೂವಿ ಮಾತ ಬಣ್ಣಗ ಅಪ್ಪನ ಒಂಜಿ ಚೂರು ನೆನಪು ಹೆಚ್ಚಿನಕ್ಲಿಗೆ ಕೆಲವರಿಗೆ ಅದಪ್ಪು ಹೆಚ್ಚಿನಕ್ಲಿಗೆ ಅಪ್ಪನ ನೆನಪು ಪೂಜಿ ಸೊ ಆ ಕಾಲೋಡ್ಲ ಅವಂಜಿ ಅಪ್ಪನ ಆ ನೆನಪು ಬಡದೆ ಅವಂಜಿ ಫೋಟೋನು ದೀದ ತಿರ್ಗೊಂದುಲ್ಲೇರ ಬಂದಾಡ ಖಂಡಿತವಾದ್ರೂ ಅವರ ಮಲ್ಲ ಮಟ್ಟದ ಕೈತಾಡಿ ಬರೋಣ ನಮ್ಮ ರೋಹಿ ಅಣ್ಣಗಾರ ಮಲ್ಲ ಮಟ್ಟದ ಕೈತಾಡಿ ಬರಲ ಎಸ್ ಥ್ಯಾಂಕ್ ಯು ಸೊ ಮಚ್ ಎಸ್ ಎಕಡೆ ಬರ್ತದ ಡ್ಯಾನ್ಸ್ ಬಂದೆ ಪೋಯಿ ನಾ ರನ್ನೆದೆ ಬಾರಿ ಶೋಕದ ಫೋಟೋ ಬಹುಶಃ ಮೀಸೆ ಉಂಡು ದಾಲ ಮಲ್ಲ ಮರಿಯಾಲಡ್ ಬರ್ಪುಣ ತೇರಂಟೆ ದುಲೆಗೆ ಆ ಮರಿಯಾಲಡ್ ಒಂಜಿ ಮಲ್ಲ ತೇರಂಟೆ ಬರ್ಪುಣ ದುಲೆಗೆ ಆಯ್ತಲ್ಲ ಗೊಂಡು ಈ ಮೀಸೆ ಎಸ್ ಮೀಸೆಗಂತೂ ಹೊರ ಜೋರೇನ ಕೈತಾಡಿ ಮಾಡುದು ನಾವು ಮೀಸೆಗೆ ದಯಮಾಲತ್ತದ ಸಾರಿ ಸೂರಜನ ಮಿನಿ ಮಲ್ಲ ಮನಸ್ಸು ಮಾಡ್ತೀರ ನಾಡು ಲೊಕರುಳಿ ಸೊ ಅಂಚಾದ ರಪ್ಪಬಹುದು ಪಕ್ಕಬಹುದು ಬೀಸಬಹುದು ಎಂಕ್ ಬೋಡೈನ ಐಟಮ್ ಸೀತಾರಾಮಣ್ಣ ಲೆತ್ತೊಂದಲ್ಲಿ ದಾದ ಕೊರ್ಪಾರೆ ಅರೆ ನಿಪ್ಪಣ ಎಸ್ ಎಂಕ್ ಬೋಡೈನ ಐಟಮ್ ರಪ್ಪಬಹುದು ಅನ್ನಣ ಕೊಲೆ ಕೊರ್ಲೇವೆ ಇತ್ತ ಕೊರ್ಲೆ ಎಸ್ ರಪ್ಪಬಹುದು ಪಕ್ಕಬಹುದು ಬೀಸಬಹುದು ಆ ಬೋಲ್ತದ ಕುಶಾಲ್ ಬೋಡು ಬೋಲ್ತದ ಕುಶಾಲ್ ಬೋಡು ಬೇರಪ್ಪ ಬೋಲ್ತದ ಕುಶಾಲ್ ರಪ್ಪ ಹೋಯ್ತುಲೆಗೆ ಏ ಬೋಲಂತಿ ಸರ್ ಅದೇ ಹಿರಿಯಾಗಿದೆ ಕುಶಾಲ ಬಂದ ಮಾಡು ಬೋಲ್ತದ ಕುಶಾಲ್
ಇಜ್ಜಿಜ್ಜಿ ಬಲ್ತಿಜ್ಜಿ ಉಂಡು ಈ ಜೋಕುಲು ಬೊಡ್ನ ಹೆಂಗೆ ಪೆಟ್ಟು ಮಾಡುವೇರ ಅಂದ್ರೆ ಅಣ್ಣ ಈರ್ ಕಂತಿನಿ ಏರ್ನಾಕು ಚಲೋ ಆರು ಪಾಪ ಇತ್ತೆ ಬತ್ತದ ಸರ್ಪದ ಒಂದು ಕುಲ್ಲಾರ್ಲ ಬಡ್ದು ಅರೆ ಓಡಿಗೆ ಅಂಡ್ ದಾದ ಹೆಂಗ್ ಮದರಿಂಗೆ ಬೈದೇನ ಓಡಿ ಬೈದೆ ಅಂದ್ ಬತ್ತಿಯೊಟ್ಟಿಗೆ ಅನ್ನ ತಾರೆ ಬತ್ತನೆ ಒಂದಿಲ್ಲ ರಾಟ ಇರು ಕುಜಲ್ ಕಮ್ಮಿ ಇತ್ತು ನಾಡ ಪಂಡ ಬೊಲ್ದು ಕುಜಲ್ ಕಮ್ಮಿ ಇತ್ತು ತಿಕ್ಕೋದು ಜಾರು ನಮ್ಮ ಜಯಲಕ್ಷ್ಮಿಗೆ ಬೋದು ಎಂಚ ಸೀರೆನ ಆ ಡ್ರೆಸ್ ಎಂಚ ಶಾಪಿಂಗ್ ಮನ್ಪೇರ ಪೊನ್ನುಲು ಹಂಚಿನ ಇಂದು ಅವ ಅಂದ ಜೋಕುಲೆ ಫೋಡ್ ಬಂದ್ರೆ ಮಾತಾಡ್ತಿರ್ತೀಯ ಸೂಜರ ಹಂಚಿನ ವೇದಿಕೆದ ಮಿತ್ರಲ್ಲ ಮೂಚಿ ಚೋಕಲೆ ಇಲ್ಲ ಇನ್ನು ಅಮ್ಕೊಂಡು ಸೊ ಜೋರಾಯಿನ ಕೈ ದಾಟಿ ಬರಡು ಜೋರಾಯಿನ ಕೈ ದಾಟಿ ಸೊ ಕುಲ್ದಿನಕಲು ಒಂದಿನಕಲು ಅಣ್ಣನಕಲು ಅಕ್ಕನಕಲು ಅಜ್ಜನಕಲು ಅಜ್ಜಿನಕಲು ಹೆಸರೆಲ್ಲವರ ಜೋರೇನ ಕೈತಾಡಿದೊಟ್ಟಿಗೆ ಸೀತಾರಾಮ ಕಲ್ಲಟ್ಕ ಮೇರಿನ ವೇದಿಕೆಗೆ ಪುಣಂಜನ ಬರ್ತಾವ ಜೋರೇನ ಕೈತಾಡಿದೊಟ್ಟಿಗೆ ಲೆಟ್ಸ್ ವೆಲ್ಕಮ್ ಸೀತಾರಾಮ ಕಲ್ಲಟ್ಕ ಆನ್ ಸ್ಟೇಜ್ ಹಾಲ್ ಟೆಸ್ಟಿಂಗ್ ಹಾಲ್ ಚಾಮರ ಕರ್ಣ ವಿಲಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪಾದ ಮೇಡಮ್ ಏನ್ ರೆಡಿ ಮತ್ತೆ ವೇದಿಕೆ ಬರೈತಿ ಮುಂದಿನ ಅಲ್ಪಣಿ ಎಣ್ಣ ಕಿಸೆಟ್ ಕಾಸು ಇರೇ ಕೊತ್ತ ಒಂಜಿ 4 ಚೀಟ್ ಉಂಡು ಈ ಚೀಟ್ ದಾದಾನ ಒಂಜಿ 4 ಟಾಪಿಕ್ ಉಂಡು ಅವೆಂಡಿದ ಐತ ಬಗ್ಗೆ ಇರಕ್ಕೆ ದಾದ ಪಾತ್ರೆ ಹಣ್ಣು ಪಾತ್ರೆಡು ಎಸ್ ಒಂಜಿ ಟಾಪಿಕ್ ಒಂಜಿ ಚೀಟ್ ದೇಪ್ಲೆ ಎಸ್ ಆಪುಂಡು ದಾನ ಆಪುಜಿ ಆಚಿಕದೆ ಮಾಡ್ಬೋದು ಏನ್ ಮುಕ್ಕುಲು ಪಾರೇಶ್ವರ ಪಿದಾನ ಬೈದಾರ ದೇಸ ಆಪುಂಡು ದೇಪ್ಲೆ ಸರ್ ಸಿಂಪಲ್ ಏನು ದೇಪ್ಲೆ ಏನು ಪಾತ್ರೆ ಹೇಳ ರೆಡಿ ಇಚ್ಚಾರು ಮಾರ ಎಸ್ ಇಮೇಲ್ ಸೈಡ್ ಏನು ನಮ್ಮ ಯೂಟ್ಯೂಬ್ ದಾನ ಒಂಜಿ ಚೀಟ್ ದೇಪ್ಲೆ ಎಸ್ ಅಣ್ಣನ ಕಡೆ 4 ಜನ ಗಣಪಲ್ಲ 4 ಜನ ಎಸ್ ಆ ಚೀಟ್ ಓಪನ್ ಮಾಡ್ಕೊಳ್ಳಿ ಶಬಾಷ್ ಲೆಕ್ಕದೊಂದಿಲ್ಲ ಒಂಚೂರು ಇದ್ರ ಬನ್ನಿ ಸೊ ಅರೆಗೆ ಬಂದಿನಂಚಿನ ಬಾರಿ ಶೋಕದ ಒಂಜಿ ಸಬ್ಜೆಕ್ಟ್ ದಾದ ಬಂಡ ಡ್ರಿಂಕ್ಸ್ ಬಂಡ ಪಿಡ್ಕದ ಬಗ್ಗೆ ಇರೆಗೆ ದಾದ ಮಾತ ಪಾತ್ರ ಬಹುಶಃ ಎಡ್ಡೆಲ್ಲ ಪಡೋಲಿ ಅಲ್ಲ ಪಡೋಲಿ ಇರೆಗೆ ಎಂಚ ಮಾತ ಪಂಡ್ರೆ ದಾದ ಆ ಮೂಲೆ ಕುಲ್ಲುದು ಬರ್ಚು ಉಂತುದು ಬರೋಡು ಈ ರೀತಿ ಇದು ಆ ಮಲ್ಲ ಸ್ಟೇಜ್ ಒಂಜಿ ನಲ್ಪೇರ್ ಮಾತೊಲ್ಲರು ಎಸ್ ಮೈಕನ್ನು ಬರೋದಿಲ್ಲ ನಮ್ಮನೇಲಿ ಎಸ್ ಲೇಟ್ ಮಾಡ್ತಾರೆ ಬನ್ನಿ ಯೂಟ್ಯೂಬ್ ಮಾತ್ರ ಪಾತಿರ್ವಾರ ಡ್ರಿಂಕ್ಸ್ ಬಗ್ಗೆ ಗೊತ್ತಿಜ ಅವೇನೇ ಪಡೋಲಿ ಎಸ್ ಡ್ರಿಂಕ್ಸ್ ಬಲ್ಪುಣಕ್ಲ ಬಗ್ಗೆ ಪಾತಾರೆ ಬಂಡಿನತ್ತಿ ಡ್ರಿಂಕ್ಸ್ ಬಗ್ಗೆ ಬನ್ನಿ ಡ್ರಿಂಕ್ಸ್ ಬಂಡ ಯಾನ ಜ್ಯೂಸ್ಲುಂಡು ಜ್ಯೂಸ್ಲ ಎಷ್ಟೈಜ 4 ಗ್ಲಾಸ್ ಪರವಂತಾರ ಮಾರೆ ಯಾನ್ ತೂನಾಗ ನಿಜ ಪತ್ತಿಜರ ಪಡ್ತಿರೋದು ಅಲ್ಲೇ ಪಡ್ತಿಯರಿಗೆ ರಶ್ಮಿ ಬರೋದಿಲ್ಲ ಎಸ್ ಅಣ್ಣನಕ್ಲು ಅಣ್ಣನಕ್ಲು ಬರೋದಿದ್ದಾರ ಅಲ್ಪ ಆ ಗುಂಪದ ಅಣ್ಣನಕ್ಲು ಇಂಜಿ 4 ಜನ ನಿಂಚು ಅದು ಭಾರಿ ಒಂದು ಮಾತುಕತೆ ಕೊಂಡಿರು ಬರೇ 5 ಜನ ಎಸ್ ಸುರೇಜರ ಎಂಚ ಬರ್ಪುಜರ ಒಂಜಿ ರೋಹಿತರು ಹೋಗ್ಯಾರ 5 ಜನ 4 ಜನ ನಾವು